ಬಂದುಲೆ ಪೆರಿಯಾಲ್ತಡ್ಕದ ಕುಂಬೆತ್ತೊಟ್ಟಿ ಪನ್ಪುನಂಚಿನ ಜಾಗೆಡ್ ಬೇರೆ ಬೇರೆನ ಈ ಪುಣ್ಯದ ಬೇಲೆನ್ ಮಂತೊಂದುಲ್ಲೆರ್ ಅಂಚಾಗ ಈ ಮರ್ದಲೇನು ಈರೆ ತಯಾರು ಮನ್ಪೋರ ಅತ್ತು ಏನೇ ತಯಾರುನತ್ತು ಅಂದ್ ತಯಾರು ಮನ್ಪನೆ ಏನೇ ಇಲ್ಲ ತಯಾರು ಮನ್ಪನೆ ಬುಕ್ಕ ಸಾಪುರ್ದು ಬರ ಕೊಂದತ್ತು ಬುಕ್ಕ ನಾಟಿ ಮರ್ದೈತೆ ನೆಟ್ಟು ಬರ ತಿಕ್ಕೊಂಡು ವ್ಯತ್ಯಾಸ ಪಂಡ ಆಯ್ರ ಇಂಗ್ಲಿಷ್ ಮರ್ದಿಗೆ ಪೂ ಪೇರು ಮಾತ್ರೆ ಕೊಂದರ್ ಪೇರು ನಿಂಗೆ ಬೇರೆ ಅವು ಸಡಾನೆ ಕಮ್ಮಿ ಹಾಕೊಂಡು ಹೊರಕ್ ಪೆರ್ಪೆ ಸ್ಟಾರ್ಟ್ ಹಾಕೊಂಡು ಅಂಚನೆ ಪೋಡ ನೆಟ್ಟು ಅಂಚತ್ತು ನೆಟ್ಟು ಪಂಡ ಈ ಮರ್ದೊಂಜಿ ಪಾರತ್ತೊಂಜಿ ಒಂಜಿ ವಾರ ಆತನಗನೆ ಐನ ಗುಣ ದೋಸ ಗೊತ್ತಾಪುಂಡು ಜಿಜ್ಜಿ ಇಜ್ಜಿ ಅವ ಆಂಜನಾಕ್ಲ ಮಿಸ್ಟಿಂಗ್ ಇಪ್ಪುಂಡು ಐಕದ್ ಅಂಚ ಓಲತಿ ಅಕ್ಲ ಡೇಟ್ ಐನ ನಿಂಗೆ ಕ್ಲಿಪ್ಪಿರು ಮೂಜನ ನೀರ ಕಂಡಾಡಿದ್ರೆ ಅಜ್ಜಲ್ಲ ಬರೋಡು ಭತ್ತದ ಆಯ್ನಿರ್ದು ಬುಕ್ಕ ಅವು ಆಂಜನಾಕ್ಲ ಮಿಸ್ಟಿಂಗ್ ಇಪ್ಪುಂಡು ಅವು ದುಂಬೆ ಕೇಳಿದ್ರೆ ಐಕ್ ಮರ್ದು ಅಷ್ಟು ಬೇತೆ. ನಮಸ್ಕಾರ ಮಾತಿರಗಳ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರೆಲ್ಲ ಮೋಕೆಡೆದು ಕುಂದಲು ಬಂದುಲೆ ನಮೈನಿ ಪೆರ್ಲ ಪರಿಸರದ ಪೆರಿಯಾಲ್ ಪನ್ಪುನಂಜನ ಒಂಜಿ ಪ್ರದೇಶ ಬರ್ತದಲ್ಲ ಬರ್ತದೆ ಪೆರ್ಲರ್ದು ಗಾಲಿ ಗೋಪುರ ಪನ್ಪುನ ಜಾಗೆಡ್ ಬಲತ್ತಿಗೆ ಬರ್ತದಂಡ ಈ ಪ್ರದೇಶ ತಿಕ್ಕೊಂಡು ಮುಲ್ಪ ಒಂಜಿ ಪುಲಮರ್ದು ಕೊರ್ಪುನಂಜನ ಒಂಜಿ ವ್ಯಕ್ತಿ ಉಳ್ಳೇರು ನಲಿನಾಕ್ಷಿ ರೈ ಪಂದು ಮೇರ್ನ ಪುದರ್ ಮಹತ್ತರ ವಾಯಿನಂಚಿನ ಮಲ್ಲ ಪುಣ್ಯದ ಕಾರ್ಯನ ಮೇರು ಮಂತೊಂದು ಅಂತೊಂದುಳ್ಳೇರು ಮೇರು ಮನ್ಪುನಂಚಿನ ಬೇರೆ ಕೊರ್ಪುನಂಜನ ಮರ್ದು ಒವ್ವೇ ಸೀಕ್ ಅವಡು ಒವ್ವೇ ಸೀಕ್ ಸಂಕಟ ಇತ್ತನಲ್ಲ ಆರು ಕೊರ್ಪುನಂಜನ ಮರ್ದಿರು ಪರಿಪೂರ್ಣವಾದ ಗುಣಾಪುಣ ಅನ್ಪುಣವೇ ನಮ್ಮ ತಿರುಪುನಂಜಿನ ವಿಚಾರ ಬಂದುಲೆ ಪೆರಿಯಾಲ್ತಡ್ಕದ ಕುಂಬೆತ್ತೊಟ್ಟಿ ಪನ್ಪುನಂಚಿನ ಜಾಗೆಡ್ ಬೇರೆ ಬೇರೆನ ಈ ಪುಣ್ಯದ ಬೇಲೆನ್ ಮಂತೊಂದುಲ್ಲೇರು ಆರ್ನ ಆ ಬೇಲೆ ಎಂಚ ಆರು ಮಂತೊಂದು ಪುನಃ ಕೊರೊಂದು ಪುನಃ ಮರ್ದಲು ಆ ರೀತಿ ಅನ್ಪುನೇನು ನಮ್ಮ ತಿರಿಯೊಂದು ವರ್ಕ ಕೇವಲ ಮರ್ದು ಕೊರ್ಪುಣದಿಂದ ಅವು ಖಾಲಿ ಕೊರ್ದು ಬುಂಡೆ ಯಾವಚ್ಚಿ ಆಯ್ಕೆ ಬುಡಾಪುಂಡ ಕೈ ಪೊಲ್ಸು ಬೋಡಾಪುಂಡು ದೈವ ಅನುಗ್ರಹ ಬೋಡಾಪುಂಡು ಅಂಜಿತನ ಮಲ್ಲ ಒಂಜಿ ಪುಣ್ಯದ ವ್ಯಕ್ತಿ ಆದ ಬೇರೊಲ್ಲೇರು ಬೇರ್ನ ಆ ರೀತಿ ಮರ್ದು ಕೊರ್ಪೇರು ಒಂಚೆಂಚಿನ ರೋಗಲೆಗೆ ಪರಿಹಾರ ತಿಕ್ಕೊಂಡು ಅರ್ಡಕ್ಕೇನ್ಗ ಹೆಚ್ಚಾದ ಅದು ನಮ್ಮ ತಿರ್ನ ಪ್ರಕಾರ ಮಾತಾ ಒವೇ ರೋಗ ರುಜಿನೊಳಿ ಇತ್ತನಲ್ಲ ಮರ್ದನ ಕೊರ್ಪೇರಾರು ಖಂಡಿತವಾದಲ್ಲ ಆರ್ನ ಪ್ರಯೋಜನ ನಿಕ್ಲೇದಿತ್ತು ನೋಡಿ ವಿಡಿಯೋ ತೂಪುಣಿದಂಬು ಏರ್ ಮಾತ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರ ಆಯ್ನ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚನೆ ನಮ್ಮ ವಿಡಿಯೋನು ಪೂರ್ತಿಯಾದ ತೂಲಿ ಮೆಕ್ ನಿಕ್ಲೆ ಹೆಚ್ಚಿಗೆ ವಿವರ ನಮ್ಮ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪ ಮೊಲ್ತ ಅಡ್ರೆಸ್ ಆದ ಪಾಡು ಮೊಬೈಲ್ ನಂಬರ್ ಆದ ಪಾಡು ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪ ಸೀದಾ ಹೋದ ನಿಕ್ಲೆ ಡಿಸ್ಕ್ರಿಪ್ಷನ್ ನಮ್ಮ ಹೆಚ್ಚಿಗೆ ವಿವರನ ತೆತ್ತನೊಳ್ಳಿ ಅಂಜನೆ ಮೊಲ್ತ ಪ್ರಯೋಜನ ನಿಕ್ಲೆ ತೆತ್ತನೊಳ್ಳಿಂದ ಕೇಳಂದಲ್ಲ ಮಸ್ತ್ ಪ್ರಾಮುಖ್ಯತೆ ಉಪನಂಜನ ಈ ವಿಡಿಯೋ ಮಾತೆಲ್ಲ ನಿಕ್ಲೆ ಶೇರ್ ಮಲ್ಪಡು ಅಂಜನೆ ವಿಡಿಯೋ ಇಷ್ಟ ಆನದ ನಂಜಿ ಲೈಕ್ಲ ಕೊರಡೊಂದು ಕೇನೊಂದಲೆ ಹೋಯ್ ವಿಚಾರದಂಚಿ. ನಮಸ್ಕಾರ ನಮಸ್ಕಾರ ಎಂಕ್ಲ ಪಡಿಪಿರೆ ಬಂದ ಎಂಕ್ಲ ಯೂಟ್ಯೂಬ್ ಚಾನಲ್ ಪುದರ್ ಇರೆಲ್ಲ ಒಂಜಿ ಪರಿಚಯ ಮನ್ಪಡುವಂತ ಬರ್ತದ ಎರಡು ಸುರುಡು ಕೇಂದ್ರ ಬಂದಂಡ ಈ ಒಂಜಿ ಬೇಲೆನು ಪುಣ್ಯದ ಬೇಲೆ ನೀರು ಮಂತೊಂದುಲಾರು ಅಪ್ಪ ಈ ಬೇಲೆ ನೀರು ಶುರು ಮಂತದ್ದು ಏತ್ ವರ್ಷ ಅಂತದ್ದು 10-15 ವರ್ಷ ಕರೆಂಡ್ ಅಮ್ಮೇರು ಪುನಗನೆ ಕಂಡು ಪೋಯರು ಅವನಗಾರು ಬರ್ಪೊಂಜಿ 3 ವರ್ಷನ ತೀರು ಪೋಯರು ಐಡ್ದು ಬುಕ್ಕ ಕಂಟಿನ್ಯೂ ಒಂದು ತೀರಿಗೆ ಅಮ್ಮೇರೆಡ್ದು ಬರ್ತದೆ ಅಮ್ಮೇರ ಅದು ಐಕದುಂಬು ಅಮ್ಮೇರದು ಆರ್ನ ಅಮ್ಮೇರು ಕೊರೊಂದಿತ್ತೇರು ಅವಾಗ ಇರೇಗ ಒಂದು ಹೆಚ್ಚ ಬಂಡ ಒಂಚೂರು ವಿಭಿನ್ನ ಉಂಟು ಬಂಡೆ ಆನುಲ್ಲಿ ಬಂಡ ಮಗಕ್ಕೆ ಬರ್ತಾನೆ ಆಂಜೋಕ್ಲೆ ಬರ್ತಾನೆ ನೀರಿಗೆ ಪೊಂಜೋಕ್ಲೆ ಮಗಕ್ಕೂ ಅಂಡ ಮದು ಇಜ್ಜಾಂಡು ಊರುಡು ಇಜ್ಜಾಂಡು ಐ ಕೊಲ್ಲುರುಡು ಅಂಗಡಿ ಇಡಿತ್ತು ಅಪ್ಪ ಎನ್ನರ್ದು ಬಲ್ಲಿ ಬಂಡ ತಿಪ್ಪುನ ಅಂಚಾರು ಈಡೆ ಬತ್ತೇರಿ ಎಣ್ಣ ಇಲ್ಲಡೆ ಕೊರ್ನ ಇಲ್ಲಡೆ ಬತ್ತ ಆಯ್ನರ್ದು ಬೊಕ್ಕ ಮುಲ್ಪ ಎಂಕ್ ಬಂದು ಹೋಯ್ ಕೈ ಪಗಾರ್ ಹೋಯ್ ಐಡ್ದು ಬೊಕ್ಕ ಎಂಕ್ ಬಾರಿ ಸಮಸ್ಯೆ ಇತ್ತು ನೋಡಿ ಬಂಡ ಜೋಕುಲು ಇಲ್ಲಿ ಎಂಕ್ ಆಯ್ಜಿ ಓಡೆ ಮರ್ದು ಪೆತ್ತದ ಮರ್ದು ಬರ ಪೋಪೇತ ಅಪ್ಪಗ ಆಪುಜಿ ಅಂಚ ಆಯಗು ಮನ್ಪುಣೆ ಬಂತಂದಾಗ ಅಂಚಾಯನ ಮರ್ದು ಪತ್ತುಜಿ ಪತ್ತಂಜಿ ಮೇಲೆ ಪ್ರಶ್ನೆ ಇಟ್ಟಿಗೆ ಎನ್ನ ಬಂಡೇರು ಒಂದು ಅವು ಮಗಲೆ ಕೈಬಲಿ ಪೋತುಂಡು ಅಂಚಾಯನೆಟ್ಟು ಆವಂದು ನನ್ನ ಮಗಲ್ನ ಕಾಲೊಡ್ದು ಬುಕ್ಕ ಬಂಡದಿತ್ತು ನೋಡಿ ನಿನ್ನೊಂದು ಬಂಡೆ ಬುಕ್ಕ ಆಯ್ತು ತೀರೋಯೆ ಬೇತಂದಿಟ್ಟು ತೀರೋಯೆ ಅಣ್ಣೆ ಎಂಕ್ಲ ಮೂಜಿ ಪೊಣ್ಣು ಒಂಜಿ ಆನೆ ಅತ್ತ ಏನ್ ಮಧ್ಯದ ಒಂಜಿ ಅಕ್ಕ ಒಂಜಿ ಮೆಗ್ದಿ ಒಂಜಿ ಅಣ್ಣೆ ಒಂಜಿ ಬಾಗಿ ಕೈ ಪೊಲ್ಸ್ಲೈಕ್ ಈ ಮರ್ದಲೇನು ಈರೆ ತಯಾರು ಮನ್ಪೋರ ಅತ್ತು ಏನೇ ತಯಾರುನತ್ತು ಅಂದ್ ತಯಾರು ಮನ್ಪನೆ ಏನೇ ಇಲ್ಲ ತಯಾರು ಮನ್ಪನೆ ಬುಕ್ಕ ಸಾಪುರ್ದು ಬರ ಕೊಂದತ್ತು ಬುಕ್ಕ ನಾಟಿ ಮರ್ದೈತೆ
ನೆಟ್ಟು ಪೂರ ತಿಕ್ಕೊಂಡು ಬೆಳೆದಾಗ್ಲು ಪೂರ ಕೊಂದತ್ತು ಕೊಡ್ಪೇರು ಒಂದು ಮಂತದ ಅವು ಅವು ಸೀಕಗ್ ಅವು ಅವು ಮರ್ದದ ಲೆಕ್ಕನೆ ರೆಡಿ ಮಾಡ್ಕೊಡ ರೆಡಿ ಮಾಡ್ಕೊಡ ಹೆಚ್ಚಾದ ವಾಸಿಗೆ ಬರ್ಪೇರು ಹೆಚ್ಚ ಜೋಕುಲಾಪುಣ ಬೊಕ್ಕ ಸರ್ಪ ಸುತ್ತು ಇಂಚಿನ ಪೂರೈಕ್ಲ ಒಂದು ಬರ್ಪೇರು ಇಂಚೆನೆ ನೀರ್ಲ ಮಂತಿರ್ತದ ನೀರ್ ಮಂತಿರ್ತದ ಅವು ಇಂಚ ಮೆಲ್ಡು ಬುರ್ನೈಕ್ ಬೊಕ್ಕ ಸರ್ಪ ಸುತ್ತುಗು ಎಲರ್ಜಿ ಪೂರ ನೀರ್ ಪಾರ್ದಾವ್ಡು ನೀರ್ ಪಾರ್ದು ನೂಲು ಕಟ್ಟದು ಅವು ನಾಗಡಂದಿನ ತಡೆ ಕಟ್ಟದು ಬುಕ್ಕ ಐಕ್ ಮರ್ದ ಮಂತಾರೆ ಪಂಡ ಸುರುಕವೇ ನಾಗಣ್ಣಂಜಿಂದು ಮನ್ಪನೆ ಪಂಡ ನೀರ್ ಮೈತದ ನೂಲು ಕಟ್ಟದು ಬುಕ್ಕ ಮರ್ದು ಮಂತ್ರನೇ ಕೊಂಚ ಸಮಸ್ಯೆ ಪಂಡ ಈ ಆಸ್ಪತ್ರೆ ಹಿಡ್ದೈತೆ ಪೂರ ಬುರ್ದು ಕೊಡ್ತಾರ ಅಂಚಿನ ಏತೋ ಎನ್ನಡಿ ಬರ್ಪಣೆನೆ ಅಂಚಿನ ಆಸ್ಪತ್ರೆ ಬುರ್ದೋರ್ ಅಂದ್ರೆ ಜೋಕುಲು ಪ್ರಾಯದಾಕ್ಲು ಅಂಚಿನವೇ ಬರ್ಪಣೆ ಹೆಚ್ಚಲ್ಲ ಪಂಡ ಸಮಯ ಪುಂಡು ಗುಣ 2 ತಿಂಗಳು 3 ತಿಂಗಳು ಆಪುಂಡು ಅಂಚ ಜೋಕ್ಲೆನಲ್ಲ ಜನೇಕ ಪತ್ತಂದೇಕ್ ಜೋಕ್ಲೆ ಎಡ್ಬಿಟ್ಟು ಮಂತನ ಬಾಲೆಲೇನು ಕೊಂದತ್ತೆ ತೋ ಉಂಡು ಸರಿ ಆತು ಆತನ ಐಡ್ದಕ್ಕೆ ತಾಕ್ಲ ಬಾಯಿಡು ಬರ್ಪನೆಲ್ಲ ಅಂಚೆನೆ ಬಂಡ ಆನಿ ಎಂಕ್ಲೆ ಎಡ್ಮಿಟ್ ಬಂದಂದ್ರೆ ಇನ್ನಿತ್ತಡೆ ಎಂಕ್ಲ ಜೋಕ್ಲೇನು ಆಸ್ಪತ್ರೆಗೆ ಕೊಂಡತ್ತಿಜ ಹೆಚ್ಚಾದಿತ್ತ ಪಂಡ ಆಯುರ್ವೇದಿಕ್ ಮರ್ದಿಗೆ ಎಲ್ಲ ಗುಮನ ಕೊರಂದು ಕಮ್ಮಿ ಇಂಗ್ಲಿಷ್ ಬೇಗ ಕ್ಯೂರ ಬೇಗ ಕಮ್ಮಿ ಹಾಕೊಂಡು ಈ ನೆಕ್ ಆಯುರ್ವೇದಿಕ್ ಮರ್ದಗಳ ಇಂಗ್ಲಿಷ್ ಮರ್ದಗಳು ಉಪ್ಪುನಂಚಿನ ವ್ಯತ್ಯಾಸ ನೋಡಿ ವ್ಯತ್ಯಾಸ ಪಂಡ ಇಂಗ್ಲಿಷ್ ಮರ್ದಗ್ ಪೂ ಪೇರು ಮಾತ್ರೆ ಕೊಂದರ್ ಪೇರು ನಿಂಗೆ ಬೇರು ಅವು ಸಡಾನೆ ಕಮ್ಮಿ ಹಾಕೊಂಡು ಹೊರಕ್ ಪೆರ್ಪೆ ಸ್ಟಾರ್ಟ್ ಆಪುಂಡು ಅಂಚನೆ ಪೋಡ ನೆಟ್ಟು ಅಂಚತ್ತು ನೆಟ್ಟು ಪಂಡ ಈ ಮರ್ದೊಂಜಿ ಪಾರತ್ತೊಂಜಿ ಒಂಜಿ ವಾರ ಆತನಗನೆ ಐನ ಗುಣ ದೋಸ ಗೊತ್ತಾಪುಂಡು ಇತ್ತ ಸರ್ಪ ಸುತ್ತಗಳಂಜನೆ ಎಡ್ಡ ಕೂರಿ ಇತ್ತು ಇಡೆ ಬರ್ನ ಪಂಡ ಬೇತ ದಿಕ್ಕು ಎಡ್ಡ ಮರ್ದಾಕ್ಲಾಡಿ ಪೋತು ಮಂತದ ಪಳಿಪ್ಪಂದೆ ಇಡೆ ಬರ್ಪನಾಕ್ಲ ಇಡೆ ಬತ್ತನೆಲ್ಲ ಪಂಡ ತಿಪ್ಪುನಲ ಮನೆ ಅವು ದಾಯಿ ಐಂದೆ ತೊಂಡಾರ ಅಂಚ ಪುರ ಆತಂಡು ಕಣ್ಪೇರು ಆಂಡಲ ಉಂಡದ ಏನೇನು ಆಪ್ಪೆನ ಮಿತ್ತು ಬಾರಬಾರ್ದು ಐಂದೆ ತೊಂದು ಬತ್ತೆ ಸರಿ ಅವನು ಬರ್ಲಿ ಅದು ತೀರೆಗೆ ಅಪ್ಪ ಏನು ಬಂದಾರ ಅವಾಗ ಮೂಲವಾದಿ ಒಂಜಿ ಸಾಕ್ಷಿ ಏನಿತ್ತು ದುಂಬು ಎನ್ನ ಅಮ್ಮೇರ್ ನಂದು ಇತ್ತುಂಡು ಪಂಡ ಸಿರುಬಾಗಿಲಿಟ್ಟು ದೇವಿನ ಒಂದು ಆರಾಧನೆ ನಿತ್ತುಂಡು ಅವು ಇತ್ತಾಕ್ಲೆಗ್ ಮಲ್ಲೊಂದು ಆತು ತೊಂದರೆ ಆತು ತನ್ನ ಅಮ್ಮೇರ್ಲೆ ಜನ ಇಂಗ್ಲೈನ್ ಜೀಡೊಂಡೆ ಬಂಡ ಬಂಡಬ್ಜ ಐನು ದೇವಸ್ಥಾನ ಪುತ್ತು ಬುರ್ದು ಹತ್ತೀರಿ ಐರ್ದು ಬೊಕ್ಕ ಏನು ಮಲ್ಲ ತಪ್ಪೇನು ನಂಬುದೇ ಮತ್ತೆ ಅವಳು ಇಂಕ ಅವಳು ಪ್ರಾರ್ಥನೆ ಉಂಡು ಬಂಡ ಏನು ಕಾಣಿಗೆ ದುಡ್ಡುಂಡು ಐನು ಕೊಂಡು ತೋತು ಅವಳು ಪಾರ್ದಾನಾಗ ಇಂಕ ಕಾಣಿಗೆ ಅಂದು ಪ್ರಾರ್ಥನೆ ಮಂತದ್ದು ಇಂಕ ಪ್ರಸಾದ ಕೊಡ್ತಾರೆ ಅಲ್ಲಿ ಪಾಡ್ದು ಮರ್ದದಲ್ಲೇ ಕೊಡು ಅಂಚ ಬೇತೆನೆ ಉಂಡೆ ಇಂಕ ಹೋತಾನ ತಟ್ಟದ ಇಡ್ಬೇರೆ ಅವಳು ಅಂತ ಆ ಕಾಣಿಗೆ ವಯಸ್ಸು ಅಡೆ ಪಾಡ್ದು ಇಂಕ ಅದು ಕೊಡ್ತೆ ಕಾಣಿಕೆ ಅಂತ ಬಂದಾರ ಮರ್ದಿಂದ ಬರ್ಪುನಾಕ್ಲಾಗಿ ಪ್ರತ್ಯೇಕ ಕಾಣಿಕೆದಲ್ಲ ಕೊರ ಈ ಜಾವುದು ಇಡ್ನ ಕಾಣಿಕೆ ಮರ್ದಗಂತ ಏನು ದುಡ್ಡು ಪಣಿಯರಿಜ್ಜಿ ಪಂಡ ಇದು ಸಾಪುಡ್ದು ಬೇರೆ ಮರ್ದು ಕೊಡ್ಬೇಕು ಆತೇ ಕಸುಂಡು ಅಣ್ಣ ಏನು ಪಣಿಯರಿಜ್ಜಿ ಅಕ್ಲೆ ಪ್ರೀತಿ ನಿನ್ ದಿಡ್ಯಾರ್ನ ಯಾವುದೇ ಪಂಡ್ಪಣ್ಣೆ ಆತ ದಿಡ್ ಬೇರೆ ಐದು ಕಾಣಿಕೆ ನಿರ್ದಿಷ್ಟ ಇಜ್ಜಿ ಪಾಪದಾಕ್ಲು ಬರ್ಪೇರು ಅಕ್ಲಡೆ ಇಪ್ಪುಜಿ ದುಡ್ಡು ಆಯ್ತು ಏತೋ ಜನ ಅಂಚಿ ಬೇರೆ ಮಲ್ಲ ಅಂಚಿದಾಕ್ಲು ಪಾಪದಾಕ್ಲು ಬತ್ತುಂಡು ಅಕ್ಲಿಗೆ ಏನು ವಾಪಸ್ ಕೈ ಹಿಡಿದು ಕೊರ್ತುಂಡು ಪಂಡಾಕ್ಲೆ ರಿಕ್ಷಾ ಕೊರಿಯರ್ಲೆಜ್ಜಿ ಮರ್ದು ಕೊರಿಯರ್ಲೆಜ್ಜಿ ಪಂಡ ಒಂಜಿ ಪಾಪದ ಬೇಲೆ ಅಂತೆಲ್ಲ ಬಾಪುಜಿ ಅಂಚಿನಾಗ್ಲೆ ಏನೇತೋ ಸಹಾಯ ಆರೋಗ್ಯ ಸಮಸ್ಯೆ ಪಂಡ ಮರ್ದಲ್ಲ ದಿಪ್ಪುಜಿ ರಿಕ್ಷಾ ಬಾಡಿಗೆಲ್ಲ ಅಂಚ ಬರ ಸಹಾಯ ಆತುಂಡು ಎನ್ನ ಕೈ ಆಪನ ಸಹಾಯ ಮಾಡ್ತಾರೆ ಮರ್ದಲ್ಲೆಡು ಇಂಗ್ಲಿಷ್ ಮರ್ದ ಅಂದ ಅವು ಈತ ಸಮಯ ಮುಗಿಪೋಡು ನನ್ನದು ಕೊಂಚ ಎಕ್ಸ್ಪೈರಿ ಡೇಟ್ ಆಯುರ್ವೇದಿಕ್ ಮರ್ದಡಿ ಅಂಚಾಯ್ತು ಈರು ಕೊರ್ಪುನ ಮರ್ದ ಆಯುರ್ವೇದಿಕ್ ಪಂಡ ಕೆಲವು ಮನೆ ಈರು ಕೊರ್ಪುನ ಮರ್ದಡಿ ಅಂಚಿ ಪಂಡ ಎಂಕ್ ಕಷಾಯಗೆ ಫೋನ್ ರೆಡಿನಕ್ಕು ದುಂಬೆ ಜನ ಅಂದು ನಿಘಂಟು ಮಂತಿಫೀರ್ ಇಂಕ್ಲೆ ಬೇಣದ ಕಷಾಯ ಬೋಡು ಕಪತ್ತ ಕಷಾಯ ಬೋಡು ನಪ್ಪಪ್ಪನೆ ರೆಡಿ ಮಂತದೆ ಕೊರ್ಪುನೆ ಅವತ್ತೆ ರೆಡಿ ಐನಿಯತ್ ಸಮಯ ಊಟ ನೋಡಿ ಒಂಜಿ ಕುಪ್ಪಿ ಕಷಾಯ ಕೊಂಡ ಆಜಿ ದಿನ ಬುಕ್ಕ 2 ಲೀಟರ್ ಅಂಚ ಕೊಂಡು 16 ದಿನ ಇಂಚ ಬರ್ಪೇರು ಬುಕ್ಕ ಬರ್ಪ ವಾಪಸ್ ಬರ್ಪೇರು ಫೋನ್ ಮಂತ್ ಬರ್ಪೇರು ಅಂಚ ಅವ್ರ 2-3 ದಿನ ಕೂಟದಾರ ಈತ ದಿನ ತೆತ್ತೊಂಡು ಮನ್ನ ಆಡಿ ಒಟ್ಟ ತೆತ್ತೊಂಡೆ ಕೆಲವಕ್ಕೆ ಕಷಾಯ ಪ್ರಪ ಬಡಿನ ತಗೊಂಡು ಪರ್ಪೇರು ಏರ್ನ ಎಡ್ಡೆ ಹಾಕ್ಲಿ ಎಡ್ಡೆ ಸರ್ ಒಂದಿತ್ತು ಎಡ್ಡೆ ಪರ್ಪೇರು ಅಂಚ ಐತೆ ಮುಖ್ಯವಾದ ಇದು ಪಂಡೆ ಮಂಡ ಹೆಚ್ಚಾದ ಇಡ ಬರ್ಪಣ ಜೋಕ್ಲಾಂದನ ಸಮಸ್ಯೆಗೆ ಅವಾಗ ಜೋಕ್ಲಾಂದ ಸಮಸ್ಯೆಗೆ ಮಾತುಗಳು ಮರದು ವ್ಯತ್ಯಾಸ ಇತ್ತು ಮಾತುಗಳು ಒಂಜಾಡ ಪರಿಹಾರ ಒಂದೇ ರೀತಿ ಉಂಡಾಯಿ ಬೇತೆನೆ ಆಂಜನಾಕ್ಲೆಗ್ ಬೇತೆ ಪುಣ್ಯನಾಕ್ಲೆ ಬೇತೆ
ಅವು ಎಂಚ ಮಂಡ ಸರಿ ಒಂಜೇ ಲೆಕ್ಕ ಇತ್ತಿದ್ದಂಡ ಆಸ್ಪತ್ರೆ ಬದ್ದು ಅಷ್ಟು ಮಂತದ್ದು ಬರೀ ಪಂಪೆ ಅಟ್ಟು ನಾರ್ಮಲ್ ಸರಿ 2 ಜನ ಇತ್ತಿರ್ದಂಡ ಒಂಜೇ ಲೆಕ್ಕ ಅದ ಮರ್ದು ಆಯನ ಮಿಸ್ಟಿಂಗ್ ಇತ್ತಿಂದಂಡ ಅಂಚ ಕೌಂಟ್ ಒಂದು ಕಮ್ಮಿ ಇಂಚ ಪ್ರೇಪುಂಡು ಅಂಚ ಬೇತೆ ಮರ್ದು ಅಂಚ ಅಂಚ ಮಂಡ ఒక 3 ದಿನ ಏನು ಕೊರ್ಪುನೆ ఒక 3 ದಿನ ಅಕ್ಲೆ ಇಲ್ಲ ಕಡೆದ ಬರ್ಪುನೆ ಬೊಕ್ಕ ಐಟೆ ಸಾಧಾರಣ ತಕ್ಲೆ ಉಂತುಂಡು ಸರಿ ನಾರ್ಮಲ್ ಇತ್ನಾಗ್ಲೆ ಐಟೆ ಉಂತುಂಡು ಗರ್ಭ ಉಂತುಂಡು ಈಚಿಂದಂಡ ಪೆರ್ಪದ ನೆಕ್ಸ್ಟ್ ತಿಂಗಳು ಅಕ್ಲೆ ಮರ್ದ 3 ತಿಂಗಳು ಪಾರೋಡು ಬಂಡ ಮೂಜಿ ದಿನ ಐಟು ಸಾಧಾರಣ 6 ತಿಂಗಳನ್ನ ಗರ್ಭ ಉಂತುಂಡು ಅದು ಇಲ್ಲಲು ತಯಾರ ಬಂಡ ಅದು ಇದು ಕೊರೋನಾ ಮರ್ದಿಂದ ತಯಾರ ಅತ್ತ ಅವು ತಾರೆ ಹಿಡ್ದು ಕೊಂಬುದೆತ್ತದು ಅಂಚ ಅವ ಅಕ್ಕಲೆ ಪಲ್ಪುನೆ ಮರ್ದು ಅಂಚ ಇಲ್ಲಲು ಏನು ಕೊರ್ಪುನ ಅವೇ 3 ದಿನಕ್ಕೆ ಮಾತ್ರ ನಮ್ಮ ವಿಡಿಯೋ ತೂಪುನಕ್ಲೆಗೆ ಖಂಡಿತ ಬರೋಲಿ ಪರಿಹಾರ ಉಳ್ಳೇರು ಎಷ್ಟೋ ಜನ ಉಂಟು ಒಲ್ತು ಅಂತ ಬರ್ಬೇಕು ದೂರದ ಬರ್ಪೇರು ಬ್ಯಾಂಗ್ಳೂರು ಗುಜರಾತ್ ಇಂಚ ಪೂರ ಬರ್ಪೇರು ಗುಜರಾತ್ ಬ್ಯಾಂಗ್ಳೂರ್ ಪತ್ತಂದ್ರೆ ಪೆರ್ಲ ರೂಮ್ ಅಂತ ಉಂಟುದು ವಿಡೆ ಬರ್ಪುನೆ ಖಂಡಿತ ಕೆಲವೊಂಜಿ ಮರದಲ್ಲಿ ಒಂದೇ ಸತಿ ಇದು ದಿನ ಉಂಟೋಡು ನಾನು ಚಲೋ ಇಜ್ಜಿ ಎನ್ನ ವಿಶ್ವಾಸೋಡು ಏನು ಮರ್ದ ಕೊರ್ಪೆ ಅಕ್ಲೆ ವಿಶ್ವಾಸ ಗಿರಿಯತದ ಸರಿ ಮಂತೊಂದು ಕೋಟನ್ ಜನ ಒಂಜಿ ಕಂಟಿನ್ಯೂಸ್ ಒಂಜಿ 2-3 ದಿನ ಕೊರುಡ ಉಂಡು ಉಂಡು ಐತೆ ಬಂಡ ಗಿಟ್ಟದಾಕಲ್ಲ ಮುಜಿ ದಿನ ಬತ್ತೋಯ್ತೇರು ದೂರದಾಕಲ್ಲ ಅದು ರೂಮ್ ಅಂತ ಬತ್ತೊಂದಿತ್ತೇರು ಇತ್ತಾಕಲ್ದ ಅನ್ಪೇರ್ದಂಡ ಎಂಕ್ಲಿಗೆ ಗಾಡಿಗೆ ಜಾಸ್ತಿ ಆಗುಂಡು ರೂಮ್ ಅಂಚ ಹಾಕೊಂಡು ದೂರ ಪಂಡ್ಪೇರು ಪಂಡ ಒಂಜಿ ನಂಬಿಗೆ ಇಜ್ಜಂದ ಹೇಳಿದಾರ ಆ ಪ್ರಶ್ನೆ ಬರ್ಪುನೆ ಐಕೆ ಏನು 2 ದಿನ ಮರ್ದು ಕೊಂಡಾಯರ ಕೊರ್ಪುನೆ ಒಂಜಿನತ ಪರಿಹಾರ ಪಂಡ ಸಂತಾನ ಭಾಗ್ಯ ಬಂಡ ಎಂಕ್ಲಂಜಿ ಕುಟುಂಬಗಳ ಒಂಜಿ ಎಡ್ಡೆ ಆತ ಅಂಚ ಹಿರಿಯಾಕಲಂಜಿ ಪುದಾರಲ್ಲ ಎಂಕ್ಲೆಲ್ಲ ಒಂಜಿ ಎಡ್ಡೆ ಐಕೊಡದ ಅಂಚ ಮಾಡ್ಕೊಂಡೆ ಮರ್ದು ಕೊರ್ಪುನೆ ಮೂಲ ಇಲ್ಲ ಅವ ಎಂಚ ಪೊರ್ತು ಬರ ಎಂಚ ಪುರ್ತಂದು ಬೊಲ್ಪುರ್ದು ಒಂಜಿತ 8 ಗಂಟೆ ಹಿಡ್ದು ಒಂಜಿ 12 ಗಂಟೆ ಆತ ಊಟ ನೀರು ಮೈಪೇರೋಡ ಐಡ್ತಕ ಮೈಪುಜ್ಜಿ ಐಡ್ದು ಬೊಕ್ಕ 3 ಗಂಟೆ ಹಿಡ್ದು ರಾತ್ರಿ ಬರ್ಪೇರು ಸೂ ಬೂರ್ತು ನೀರು ಮೈಪೇರು ಅಂಚ ಪೂರ ಬರ್ಪೇರು ಐಕೆ ಎಣ್ಣೆ ಎಂಚಿನ ಬೈತಂದಲ್ಲ ಸರಿ ಮಾಡ್ಪೇರು ಎಂಚೆತ್ತನಲ್ಲ ಸರಿ ಸರಿ ಐತೆ ನೀರು ನೀರನ್ನು ದೃಷ್ಟಿದ ಕೆಂಪು ಸರ್ಪ ಸುತ್ತು ಬಾಪು ಮೇಲ್ಟು ಪೂರ್ಣ ದೃಷ್ಟಿ ಇಂಚಿನ ಪೂರ ಅವರೆಂಗ್ಲ ನಂಬಿಗೆದ ಮರ್ದು ಬೊಕ್ಕ ತಾರೆ ಸಿಡಿಪುಣೆ ದಂಜಿ ಕೆನ್ನಿ ಸಿಡಿಪುಣೆ ನಕ್ಷೆ ಇಂಚಿನ ಪೂರ ಬತ್ತನೆಗೆ ಇಜ್ಜಿದಂಚೆ ಎಂಕ ಆತನ ಪೆನ್ನೆನೆ ಪಾಪುಂಡು ಸರಿ ವರ್ಮ ಸಂಕಲ್ಪ ಕಲ್ತನಂಜನ ಮರ್ದ ಈರ್ನ ಕೈ ಮನಸ್ಸಿಡೊಂಜಿಂತಾನ ಸರಿ ದುಡ್ಡುದ ಬಗ್ಗೆ ಪಣಿಯರ ಬಲ್ಲಿ ದೀಡ್ನ ಕಾಣಿಕೆ ದೆಪ್ಪಲ ಆತೆ ಬಂತೀರ ಅಂತೆ ಮಂತೊಂದು ಪಣ್ಣ ಪಾತ್ರ ಅವೇ ಪ್ರಕಾರ ನಡ್ತೊಂದು ನಾನು ಅದೇ ಬೇರೆ ಖಂಡಿತ ಅದೇ ಜಾಸ್ತಿ ಕೈ ಕಂಜಿದಲ್ಲ ಅಂಚೆನೆ ಅವು 8 ಗಂಟೆ ಇರ್ಲಾಂಡಲ್ಲ ಪೋಪೆ ಕೈ ಕಂಜಿ ಕೊರ್ಪೆ ಕಂಜಿ ದೆಪ್ಪಿಯರೆ 8 ಗಂಟೆ ಇರ್ಲಿಂದು ತೂಪಿಜಿ ಪೋಪೆ ಪಂಡ ಉಜ್ಜಿ ಒಂಜಿ ಬಾಯಿ ಬರನ್ನ ಪಸುಗುಲು ಲೆಪ್ಪುಯರು ಲೆತ್ತನ ಗಾಡಿ ಕೊಂತು ಬರ್ಪೇರು ಒಂದು ಬರ್ಪೇರು ಅವ ಆಡಮ್ ಜಡ ಕೇಳಿದಿಜಿ ಏನು ಪೋಪೆ ಮತ್ತೆ ಹೆಚ್ಚಾದ ಕೈ ಬೇನೆ ಕಾರ್ ಬೇನೆ ಇಂಚಿನ ವಿಷಯಾలు ತಾಗನ ನೆಕ್ಲ ಪರಿಹಾರ ಸೊಂಟ ಬೋಲಿಂದ ಕಾರ್ ಬೋಲಿಂದ ಲೇಪ ಬಾರ್ದು ಎಣ್ಣೆ ಪೂಜಿದು ಸರಿ ಒಳ್ಳೆ ಇರುತ್ತೆ ಸುಮಾರು ಜನ ಉಂಟು ಸೊಂಟ ತಕ್ಕಲು ಕಾರ್ ಪರಿಹಾರ ಅಂತ ಬರ್ಪೇರು ಆಸ್ಪತ್ರೆಗೆ ನೆಟ್ಟಿನ ಜೀತೊಡಡಿತ್ನಾಗ್ಲೆ ಎನ್ನ ವಿಶ್ವಾಸ ಎಂಕ್ ಮುಖಂಡ ಕೇನಂದ ಪಿದೈ ಬೋಪಿಚೇರು ಅದನ್ನ ಇರ್ನ ಇಲ್ಲದ ಬಗ್ಗೆ ಮನ್ಪುನಂಡ ಕುಟುಂಬದ ಬಗ್ಗೆ ಇರಗೇತು ಜೋಕ್ಲು ಎಂಕ್ ರಡ್ಡು ಜೋಕ್ಲು ಒಂಜಿ ಪೊಣ್ಣು ಒಂಜಿ ಆಣ್ ಮಗಲೇನು ಕುರ್ತುಂಡು ಅಲ್ಲಿ ಒಂಜಿ ಬಾಲ ಉಂಡು ಮಗ MBA ಮಂತೊಂದು ಒಂದು ಯಜಮಾನ್ರಿ ಮರ್ದು ತಂದೆ ಕೆಡ್ಡೆ ಉಂಡು ಅನ್ನ ಕೊಂದತ್ತು ಪೂರ ಕುರ್ಪುನೆ ಆರಿ ಹೆಚ್ಚಾಲ ಆರ್ನ ಜೋಕುನ ಸಹಕಾರ ಉಂಡೆ ಡೇನ ಸಹಕಾರ ಇತ್ನೆಡೆ ಆರ್ನ ಉಂಡು ಆರ್ನ ಕುಟುಂಬದ ಉಂಡು ಪರ್ದೆ ಅಲ್ಲೇ ನೆಂಚ ಪೂರ ಮತ್ತೆ ಎಂಕ ಸಹಾಯ ಮನ್ಪೇರು ಒಂಜಿ ಪುರ್ತುಡು ಎಂಕ ಒಣಸು ಮನ್ಪೇರ ಪುರ್ಸು ತಿಕ್ಕುಜಿ ಅಪ್ಪ ಆ ಪುರ್ತುಗೆ ಎಂಕೆ ಡೇನು ಸಹಾಯ ಆಪೇರು ಪರ್ದೆ ಅಲ್ಲ ಅಕ್ಕನಕ್ಲು ಬರ್ತದೆ ಮರ್ದು ಕೊರ್ಪುನ ವಿಷಯಡ ಇಲ್ಲದ ಬಗೆಟ್ ಎಡ್ಡೆ ಸಹಾಯ ಆಪೇರು ಪಂಡ ಒಂಜನಕ್ಲೆ ಆತೈತ ತೀರ್ಪುನೆ ಎಡ್ಡೆ ನೆಕ್ಕೆ ಪೋಯನ ಇಲ್ಲದ ಬೇಲೆ ಉಂಡ ತಂದು ಬಂಜಿಗೆ ಒಣಸ ಐಕಾಕ್ಲು ಸಹಾಯ ಆಪೇರು
ಇಂಗ್ಲಿಷ್ ಮರ್ದಲ್ಲ ಬೊಕ್ಕ ಆಯುರ್ವೇದ ಮದ್ದು ಗೊಪ್ಪಲ ಜನ ವ್ಯತ್ಯಾಸ ಪಂಡ ಇಂಗ್ಲಿಷ್ ಮದ್ದು ಪನ್ನಾಗ ಹೊರಕ್ಕೆ ಬೇನೆ ಸೊಂಡು ಹೊರ ಮಾತ್ರ ಕಮ್ಮಿ ಆದ ಅವು ಕೂಡ ಎಲ್ಲ ಸರು ಆ ಒಂದು ಮಣಿರವು ಹೆಚ್ಚಿನ ಆಪುಂಡೆ ಬಡ ಹೊರಕ್ಕೆ ಮಾತ್ರ ಇದು ಆಯುರ್ವೇದಿಕ ಅಂಚತ್ತು ಮದ್ದು ತಗೊಂಡ ಅವು ಕಮ್ಮಿ ಆಪುಂಡ್ಲ ಅವು ದೀರ್ಘಲ ಸಮಯ ನೆತ್ತ ಬಗ್ಗೆ ಕೆಮಿಕಲ್ ಜನ್ನ ಮರ್ದು ನಮ್ಮ ಆಯುರ್ವೇದಿ ಮರ್ದು ಸಂಪೂರ್ಣವಾದ ಗಿಡಮೂಲಿಕೆ ಆಯ್ತ ಬಗ್ಗೆ ಪನ್ಪುಂಡು ಈ ಆಯುರ್ವೇದಿಕ್ ಹೊರದ ಕಮ್ಮಿ ಅನ್ನದ ಜೀವನ ಪೂರ್ತಿ ಕಮ್ಮಿ ಆಯ್ತಾ ಇಂಚಿನ ಬೇನೆ ಅಂಡಲ್ಲ ಇಂಚಿನ ಕೊಲಿಂಡಲ್ಲ ಪತ್ತನಲ್ಲ ಉಂಡಾತೆ ಐಕು ಕಂಜಿಂಚಿ ಅಲಿಜಿ ಪೆರಪಸುರು ಹಾಪಿಜಿ ಅಂಚ ಅವು ಗ್ಯಾರಂಟಿ ಗ್ಯಾರಂಟಿ ಇದೆ ಈ ಮರ್ದು ಕೊರಿಯರ ಇರು ಮುಖ್ಯ ಅದಿರು ದೇವರನ್ನ ನೆತ್ತ ಇದು ಶುರು ಕೈ ಪೊಲಿಸಲು ಆತೆ ಬೋದು ಮತ್ತು ಸತ್ಯದ ಆ ನೆಟ್ಟಿರು ಮಂತಂದ್ರ ಅಪ್ಪ ನೆಕ್ ನಿಬಂಧನೆ ಎಲ್ಲ ಉಂಡ ಸೂತಗ ಇಂಚ ಮಾತ ಉಂಡ ಅಂದ ಎಂಕ್ ಸೂತಗ ಬತ್ತಂಡ ಏನ್ 15 ದಿನ ಒಟ್ಟು ಮರ್ದು ಕೊರ್ಪಿಸಿ ಇಜ್ಜಿ ಅಕ್ಲೆ ಬತ್ತಂಡ ಎಂಕ್ ಮನ್ಪನೆಕ್ ತೊಂದರೆ ಇಜ್ಜಿತಲ್ಲ ಅಂಚ ಅಕ್ಲೆಗಿತ್ತ ಸೂತಾಗಿತ್ತಲ್ಲ ಅಕ್ಲೆ ಮರ್ದೆ ತೊಂದರೆ ಅವಂಚಿನೇಟೆ ಕೊರ್ಪನೆ ಜೋಕುಲ ಎಲ್ಲ ಮೂಜಿ ಡೇಟ್ ಆತ ಮೂಜಿಡ್ ಬರ್ಪಣೆ ಅಂಚಿನ ವೆಂದು ಆತ ಅಂಚ ಬರ್ಪುಜೇರು ಸುತ್ತಾಗಿತ್ತನ ಬರ್ಪುಜೇರು ಬಾಕಿ ಸುತ್ತ ಹೈತಂಡ ಅಂಚ ಬರ್ಪಣೆ ಬರ್ಪುಜೇರು ಕೇಂದ್ರದು ದೂರ ಹೊಂತದೆ ಮರ್ದನ್ನು ಅಂತ ಒಂದು ಪೊಪ್ಪೇರು ಅಂಚ ಬಂದೊಲೆ ಮರ್ದು ಕೊರ್ಪು ಅಂಚಿನ ರೀತಿ ಯಾರು ಅಂಚ ವಾ ರೀತಿ ವೈಕೂರ ಮರ್ದು ಕೊರ್ಪೇರು ಮಾತವಕ್ಕೆ ಅಂತ ತೆರಿಯೋಂಡ ಮಗ ಆರೇನು ಮರ್ದು ಆರ್ನ ಪ್ರಯೋಜನ ನಿಗ್ಲಿದ ತೊಗೊಂಡು ಖಂಡಿತವಾದಲೂ ಇಡೆ ಬರೋಲಿ ಪೆರ್ಲಾರ್ದು 5 ಕಿಲೋಮೀಟರ್ ದೂರ ಅಂಚಿನ ಜಾಗೆ ಅಂದು ಪೆರಿಯಾಲ್ ಅದೇ ಬಂದ ಪೆರಿಯಾಲ್ ಅಂತ ಜಾಗ ಗಾಲಿ ಗೋಪುರದ್ದು ಬಲತ್ತಿಗೆ ತಂಡ ಪೆರ್ಲಾರ್ದು ಪಾನಾಜಿ ಪೋಪನ ಮಾರ್ಗ ಗಾಲಿ ಗೋಪುರ ಅನ್ನೋ ಜಾಗ ಉಂಟು ಆ ಗಾಲಿ ಗೋಪುರದ್ದು ಬಲತ್ತಿಗೆ ತೊಂದಾಂಡ ಸೀದಾ ಇಡೆ ಬರ್ತದೆ ಚೂರು ತಿರ್ತು ಬರಡ ಬಂದತೆ ಇಲ್ಲಿ ಬರ್ತದೆ ಅಲ್ಪದ್ದು ಕೊಂಬೆತೊಟ್ಟಿ ಅನ್ಬಿಡ ಜಾಗೆ ಬರ್ತದೆ ಅರ್ನ ಪರಿಹಾರ ಅಂದೆತ್ತೋಡ ಮರ್ದನ ದೆತ್ತ ನೋಡಿ ನಿಗ್ಲಿಗೆ ಹೋಗೋ ಸಮಸ್ಯೆ ಇತ್ತಲ್ಲ ದೆತ್ತ ನೋಡಿ ನಂಬರ್ನ ಡಿಸ್ಕ್ರಿಪ್ಷನ್ ಪಾಡ್ದಪ್ಪ ನಿಗ್ಲಿಗೆ ಖಂಡಿತವಾದಲ್ಲ ಫೋನ್ ಮಂತದ್ದು ಬರೋದು ನಜನಕ್ಕ ಎಂಕ್ಲೆಗೆ ಇರ್ನ ಬಿಸಿದ ಹೊರತು ಬರೋದು ಜನಕ್ಕೂ ಅವಾಗ ಆ ಪೊರ್ತುರ್ಲ ಎಂಕ್ಲೆಗೆ ಕೇನ್ ನಂಜನ ಪ್ರಶ್ನೆಗೆ ಉತ್ತರ ಕೊರಿಯಾರು ಮಸ್ತ್ ಖುಷಿ ಆಂಡ್ ಅವಾಗ ನನಲಾತ್ ಇರೆಗೆ ಈ ಒಂಜಿ ಭಾಗ್ಯ ಒದಗದು ಬರೋದು ಎಂಕ್ಲಿಗೆ ಏನಲ್ಲ ಕಡೆ ಕಾಂದು ಇರಕ್ಕೆ ಏನೇ ಉಂಟ ಎಂಕ್ಲ ಇಂಚಿನ ಈ ನಂಚಿನ ವ್ಯಕ್ತಿ ಆದಿಪ್ಪು ಕೆಲವೊಂಜಿ ಜಾಗಿಲೇಬೋದು ಎಂಕ್ಲ ವಿಡಿಯೋ ಅಂತ ಪಾಡೋದಲ್ಲ ಇನ್ನೆತ್ತ ಬಗೆಡಿ ಇರಿಗೆ ಎಂಕ್ಲ ಬಗೆಡ ಅಭಿಪ್ರಾಯ ಆದಂತ ಪರೊಂಡ್ಯ ಪಂಡ ಎಂಕಿಂಚ ಪುರ್ಲೆತ್ತೊಂದುಲ್ಲೇರು ಟಿ ಚಾನಲ್ ದಾಕ್ಲು ಬರ್ಪೇರು ಯೂಟ್ಯೂಬ್ ಊರ ಪಾಡ್ಲು ಬರ್ಪೇರು ಬತ್ತನಾಗ್ಲೆ ಬುರ ಕೊರ್ಪೇನ್ ಬುಕ್ಕ ಶಾಲೆ ಹಿಡ್ದು ಜೋಕ್ಲು ಬರ್ಪೇರು ವಿವೇಕಾನಂದ ಕಾಲೇಜ್ ಪುತ್ತೂರು ಬುಕ್ಕ ನಲಾನಂದ ಕಾಲೇಜ್ ಪೆರ್ಲ ಅದು ಪೂರ ಜೋಕ್ಲು ಬರ್ತದೆ ಬುಕ್ಕ ಆಳ್ವಾಸ್ ಕಾಲೇಜ್ ಇರ್ದು ಬರ್ತದೇರು ಬರ್ತದೆ ಜೋಕ್ಲು ಪೂರ ಏನು ಈ ಮರ್ದದ ಬಗ್ಗೆ ಪನ್ನೆರಡು ಮಾರ್ಕ್ ಗೊತ್ತೇ ಉಂಡು ಥ್ಯಾಂಕ್ ಯು ಅಂತ ಮಸ್ತ್ ಸೊಲ್ಮೇಲು ಎಡ್ಡಾವಡ ದೀರ್ಘಾಯುಷ್ಯ ರೇತಿಕ್ಕಾಡು ಈ ಒಂಜಿ ಭಾಗ್ಯ ಮರ್ದು ಮಂಜಿನ ಭಾಗ್ಯ ದೀರ್ಘಾವಾದಿ ರೇತಿಕ್ಕಾಡು ನೆಂಕ್ಲ ಈರು ನಮ್ಮನ ಸತ್ಯಲಡ ಎಂಚಿನ ಎಂಕ್ಲ ನಮ್ಮನ ಸತ್ಯಲಡ ಪ್ರಾರ್ಥನೆ ಮಂತದಲ್ಲ ಎಡ್ಡಾವಡು ಸೊಲ್ಮೇಲು ಬಂದಲೆ ನಲಿನಾಕ್ಷಿ ರೈ ಬೆರ್ನ ಯಜಮಾನ್ರ ಬೇರು ಕೃಷ್ಣ ರೈ ಒಬ್ಬ ಬೇರೆಡೆ ಕೇನೊಂದು ಎಂಚ ಇರುತ್ತೆ ಯಜಮಾನ್ದಿನ ಮಲ್ಲ ಪುಣ್ಯದ ಬೆಲೆನ್ ಮಂತೊಂದುಲ್ಲೇರು ಪಾತಿರಿ ಎರಡ ಎತ್ತು ಎಂಚಿನ ಗುಣವಂದನಂಚಿನ ಸೀಕ್ಲ ರೋಗಲೇನ್ ಮಾತೆಲ್ಲ ಗುಣವಂತ ಕೊರೊಂದುಲ್ಲೇರು ಈರು ಅಂಚನೆ ಇರ್ನ ಜೋಕ್ಲು ಆ ರೀತಿಯಾದ ಸಹಕಾರ ಕೊರೊಂದುಲ್ಲಾರು ಎಂಚ ಬಂದು ಮರ್ದು ಕೆಲವು ಕೆತ್ತೆ ಮರ್ದು ಪೂರ ದೂರ ಪೋಡಪ್ಪುಂಡು ಅಪ್ಪ ಕೆಲವು ಮರ್ದು ಬತ್ತನ ಕಟ್ಟ ಕೈ ಪಂಡು ಎತ್ತಾಪೇರು ಮತ್ತೆ ಈ ವಾತಂಗೊಳ್ಳಿ ತಂಜಿ ಕೆಲಸ ಮರ ಬೋಳೆಲ್ಲ ಇಜ್ಜಿ ಅಪ್ಪ ಅವು ಕೆಲವು ಜಾಕೆಟ್ ಏರಿಯಾ ಟಿಪ್ಪುಂಡು ಅಂಚ ಅಕ್ಲೆಟ ಪಂಡದು ಫೋನ್ ಮಾಡ್ತದ್ದು ಅಕ್ಲಿ ಒಂಜಿ ತರ್ಪುಡ್ತು ಕೊಡ್ಪುಂಡು ಅಂಚ ಪೂರ ಸಹಾಯ ಮಾಡಿ ಇವ್ನ ಅಭಿಪ್ರಾಯದ ಇದು ಮಾತ ಮಲ್ಲ ಜನಕ್ಲ ಪನೊಂದುಲೇರು ಎಂಕ್ಲ ಕೇಂದ್ರ ಬತ್ತು ನಿಂಕ್ಲ ಎಂಚ ಮಲ್ಲ ಮರ್ದು ಕೊರೊಂದುಲೇರಿಗೆ ಗುಣಾವಂದನ ಸೀಕ್ಲು ಗುಣಾವಂದನ ಅಂತೇರಿ ಈರೆಗೆ ಯಾರನ್ನ ಆ ಬಗ್ಗೆ ಪನ್ಪಂದ ಒಂಜಿ ಸಂತೋಷದ ವಿಷಯ 10 ಜನಕ್ಕೂ ನಮ್ಮ ಸಹಾಯ ಆಪುಂಡ ಇದೆ ಅಂಚ ಬುಕ್ ಕೆಲವು ಬಜಿ ದಾಳ ತೀರಂದನಕ್ಲು ಬರ್ಪೇರು ಬರ್ತೇರಂದ ಅಕ್ಲಿಗೆ ಖರ್ಚುಗಳ ಕೊರ್ಪುನ ಕ್ರಮ ಉಂಟು ಅದರಿಂದ ಬಸ್ ಪಂಡೇರಾರು ಅವನ್ಜಿ ಮಲ್ಲಂಜಿ ಮಹತ್ತರವಾಯಿನ ವಿಷಯ ಅಂಡ ಪೋಯ ರಿಕ್ಷಾಗೆ ಕಾಸು ಪುಜಿ ಯಾನೆ ಕೊರ್ಪನೆ ಪಂಡೇರು ಅವಳು ಒಂಜಿ ಮಸ್ತ್ ಪುಣ್ಯದ ಬೇಲೆ ನೀವು ಅಂಚ ಮಸ್ತ್ ಸೋಲ್ಮೇಲು
ಬಂದಲೆ ಈ ವಿಚಾರ ಮಾತೆರೆಲೊಂಜಿ ಗುಣ ಉಪ್ಪು ನೆಂಕ್ಲೆ ಏನೊಂದುಲ್ಲ ದಯದಂಡ ಮಸ್ತ್ ಆ ಒಂಜಿ ಪುಣ್ಯದ ಬೇಲೆಯನ್ನು ಮಂತಂದು ಒಂಜಿ ವ್ಯಕ್ತಿನ ಪರಿಚಯ ಮಂತದ ಅಂಜನೆ ಆರ್ನ ಪ್ರಯೋಜನ ನಿಕ್ಲೆ ದೆತ್ತೊಂಡಿಂದ ಒಂದು ತೆರಿಪಾದಲ್ಲ ಒಗ ಎರೆಗೆ ಮಾತ್ರ ಈ ಪ್ರಯೋಜನ ದೆತ್ತೊನೋಡುಂಡು ಅದು ಖಂಡಿತವಾದಲ್ಲ ದೆತ್ತೊನೊಡಿ ನಮ್ಮ ಡಿಸ್ಕ್ರಿಪ್ಷನ್ ನಂಬರ್ಲ ಪಾಡ್ದ ಆ ಅಡ್ರೆಸ್ನ ತೆರಿಪಾದ ಖಂಡಿತವಾದಲ್ಲ ಸಂಪರ್ಕ ಮಾಡ್ತದ್ದು ಇಡೆ ಬರೋಲಿ ಪೆರ್ಲಾರ್ದು 6 ಕಿಲೋಮೀಟರ್ ದೂರ ನಂಜಿನ ಈ ಪರಿಸರ ಗಾಲಿ ಗೋಪುರಾರ್ದು ಬಲತ ಮೈಕೆ ಬತ್ತಂದಾಂಡ ಪೆರಿಯಾಲ್ ಅನ್ಪುನಂಜಿನ ಜಾಗೆ ಉಂಡು ಕೊಂಬೆತ್ತೊಟ್ಟಿ ಅನ್ಪುನ ಪೆರಿಯಾಲ್ ಕೈತಲ್ದ ಕೊಂಬೆತ್ತೊಟ್ಟಿ ಅನ್ನ ಜಾಗೆಡು ಈ ಬೇರೆ ಇಲ್ಲುಪ್ಪನೆ ಖಂಡಿತವಾದಲ್ಲ ಇಡೆ ಬರೋಲಿ ಅರ್ನ ಆ ಪ್ರಯೋಜನ ನಿಕ್ಲೆ ದೆತ್ತೊನೊಳಿಂದ ಎನಕ್ಕೆ ಏನೊಂದುಲ್ಲೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದಾರ ಆಯ್ನಾದ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಜನೆ ಒಂಜಿ ಲೈಕ್ಲ ಕೊರ್ಲೆಂದಕ್ಕೆ ಏನೊಂದು ಆಯ್ನಾತ್ ಬೇಗ ನನಂಜಿ ವಿಡಿಯೋದೊಟ್ಟಿಗೆ ನಿಗ್ಲೊಂದು ಬುತ್ತಿಕ್ವೆ ಸೋಲ್ ಮೇಲೂ ಮಾತಿರೆಗ್ಲಡ್ಡೆ ಅವರು